ಮಾತೆರೆಗಳ ನಮಸ್ಕಾರ. ಇನಿಯಾನಿಗಳಿಗೆ ಒಂಜಿ ವಿಶೇಷ ಆಯ್ನಚ್ಚಿನ ಬೀಚ್ಗಳೇ ತುಂಬೋದಿಲ್ಲ. ಈ ಬೀಚ್ ಸಾಧಾರಣ ನಮ್ಮ ಉಡುಪಿ ಹಿಡಿದು 50 ಕಿಲೋಮೀಟರ್ ದೂರಡುಂಡು. ಈ ಬೀಚ್ಡ್ ಮಸ್ತ್ ಮತ ವಿಶೇಷತೆಲು ಉಂಡು. ಇಂಚಿನ ಒಂಜಿ ಬೀಚ್ ಇಡೀ ಒಂಜಿ ಭಾರತದಲ್ಲಿ ಕೋಲಲ್ಲಿ ತೂವರ್ತಿಕ್ಕಂದು ಅವೇ ನಮ್ಮ ಮರವಂತೆ ಬೀಚ್. ಕೊಲ್ಲೂರುಡು ಪುಟುದು ಬತ್ತಿನ ಸೌಪರ್ಣಿಕ ತುದೆ ಅರಬ್ಬಿ ಸಮುದ್ರದ ಮಸ್ತ್ ಕೈತಲು ಬತ್ತನಲ್ಲ ಸಮುದ್ರಕ್ಕೆ ಸೇರಂದೆ ಯೂಟರ್ನ್ ಹಾಕದು ಅವು ಗಂಗೊಳ್ಳಿ ಪಂಪಿನ ಹೋದು ಅರಬ್ಬಿ ಸಮುದ್ರನು ಸೇರುಡು. ಸೌಪರ್ಣಿಕ ತುದೆ ಬಕ್ಕ ಸಮುದ್ರದ ಮಿಡ್ಲಡು ಖಾಲಿ 300 ಮೀಟರ್ ಖಾಲಿ ಗ್ಯಾಪ್ ಉಪ್ಪುಡು. ಒಂದೇ ಗ್ಯಾಪಡು ನಮ್ಮ ನ್ಯಾಷನಲ್ ಹೈವೇ ಕ್ರಾಸ್ ಆದದು. ಈ ಜಾಗಡು ತುಂಬು ಮರುತೆ ಪಂಪಿನ ಮಹರ್ಷಿಲು ಯಜ್ಞ ಆಗದಿ ಮತ್ತು ಹೋಗ್ತಿರು ಅಂಚನೆ ಕರ್ಣಸ್ರಾದ ಈ ಜಾಗದ ಮರವಂತೆ ಪಂಪಿನ ಉದರ ಬರ್ತದೆ. ಈ ಮರವಂತೆ ಪವಿತ್ರ ಕ್ಷೇತ್ರಗಳನ್ನು ಕನೋಗಿದ ಬ್ಯಾಂಡ ಮುಪ್ಪ 2 ದೇವಸ್ಥಾನ ಉಂಡು. ಉಪ್ಪು 2 ದೇವಸ್ಥಾನ ಮಸ್ತ್ ಪಿರಾಕ್ಯದ ದೇವಸ್ಥಾನ. ಮರವಂತೆ ಬೀಚ್ ಗೊತ್ತಿರಪ್ಪದೆ ಈ ಸೈಡ್ ಮರವಂತೆ ಬೀಚ್ ಅಂಚನೆ ಆ ಸೈಡ್ ಸೌಪರ್ಣಿಕ ತುದೆ ಉಂಡು. ಇದು ತೂವಡಿ ಪುಷ್ಪನೆ ಒಂದೇ ನಮ್ಮ ಮರವಂತೆ ಬೀಚ್. ಮುಲ್ಪಂತು ಡೈಲಿ ಲಕ್ಷಾಂತರ ಜನ ಬರ್ಪೇರು ಈ ಬೀಚಿಗೆ. ಮುಲ್ಪದ ಸನ್ಸೆಟ್ ತೂವರೆಗೆ ಸಾವಿರಾರು ಜನ ಬರ್ಪೇರು ತೂವರೆಗೆ. ಪಲ್ಲಕ್ಕನೆ ಮುಲ್ಪ 2 ದೇವಸ್ಥಾನ ಉಂಡು. ಒಂದು ಗಂಗಾಧರೇಶ್ವರ ದೇವಸ್ಥಾನ. ಈ ದೇವಸ್ಥಾನನು ಸ್ವತಃ ಇಂದ್ರನೇ ಪ್ರತಿಷ್ಠಾಪನೆ ಮಲ್ದಿತ್ತೇರು. ಅಂಚನೆ ಈ ಮರವಂತದ ಜನಗಳು ನಮ್ಮೊಂದು ದಿನ ಮಹಾರಾಜ ವರಾಹಸ್ವಾಮಿ ದೇವಸ್ಥಾನ ಬರೀ ಆ ದೇವಸ್ಥಾನದೊಳಗೆ ನಮ್ಮಿತ್ತ ಹೋಗಿ ವರಾಹ ದೇವಸ್ಥಾನ ನಿಗಡೆ ತೂವರೆ ತಿಕ್ಕರು ಮಸ್ತ್ ಕಡಿಮೆ. ಈ ಮರವಂತದ ವರಾಹ ದೇವಸ್ಥಾನೋಡು ದುಂಬು ರಾಜವರಿ ಮೂಜಿ ದೇವರೇನು ಮೂಲು ಪ್ರತಿಷ್ಠಾಪನೆ ಮಂದಿರು. ಒಂಜಿ ನರಸಿಂಹ ದೇವರು ಅಂಚನೆ ವಿಷ್ಣು ದೇವರು ಅಂಚನೆ ವರಾಹ ದೇವರನ್ನು ಒಂಜೇ ಗರ್ಭಗುಡಿತ ಉಳ್ಳಾಡು ಲೈನಡು ಪ್ರತಿಷ್ಠಾಪನೆ ಮಂದಿರು. ರಾಜವರಿ ಈ ದೇವಸ್ಥಾನವನ್ನು ಪ್ರತಿಷ್ಠಾಪನೆ ಮಲ್ತಿನಸ್ರದ ಈ ದೇವಸ್ಥಾನನು ಮಹಾರಾಜ ವರಾಹಸ್ವಾಮಿ ದೇವಸ್ಥಾನ ಅಂದು ಪನ್ಪೇರು. ಈ ದೇವಸ್ಥಾನೋಡು 3 ವರ್ಷಗೊರ ಆಭಾರಿ ಪನ್ಪಿನ ಒಂಜಿ ಹರಕೆ ಸೇವೆ ನಡಪುಡು. ಈ ದೇವಸ್ಥಾನದ ಬದಿರಿತ್ತಿನ ಸೌಪರ್ಣಿಕ ತುದೇಟ್ ಒಂಜಿ ಗುವೆಲುಂಡು. ಈ ಗೂವೆಲ್ಡು ಮೊಸಳೆ ಜಾತಿಗೆ ಸೇರಿನ ನಿಗಳ ಪನ್ಪಿನ ಒಂದು ಜೀವಿಂಡು. ಈ ಜೀವಿ ಬತ್ತದು ದೇವಸ್ಥಾನ ಕೊನೆ ನೈವೇದ್ಯನು ಸ್ವೀಕಾರ ಮಲ್ಪುಣಂದು ಪನ್ಪೇರು. ಮುಲ್ಪ ಫಿಶಿಂಗ್ ಮಲ್ಪರೆ ಪೋಪಿನಗಲ್ ಮಾತ ಇಡೆ ಬತ್ತದು ಫಸ್ಟ್ ಈ ದೇವರನ್ನು ನೆನೆತಂದೆ ಹಗಲು ಫಿಶಿಂಗ್ ಮಲ್ಪರೆ ಪೋಪೇರು. ಈ ಮರವಂತೆ ಜಾಗೋ ಬತ್ತಂಡ ನಮ್ಮ 2 ದೇವಸ್ಥಾನದ ದರ್ಶನ ಆಪುಣು ಅಂಜನೆ ಮರವಂತೆ ಬೀಚ್ಲ ನಮ್ಮ ತೂವಲಿ. ಈ ನಮ್ಮ ಮರವಂತೆ ಬೀಚ್ ನಿಗಲ ಎಂಚಾಣು ಬಂದು ಕಮೆಂಟ್ಸ್ ಮಲ್ಪಲಿ ಅಂಜನೆ ನನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ.